ಶಾಸ್ತವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಬೊಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ನಡತಿನ ಡೈರಿ ಡೇ ಬಲೆ ತೆಲಿಪಾಲೆ ಕುಸೇಲ್ದ ಪಂಥದ ಅಕೇರಿದ ಸುತ್ತುಲಾ ಮುಗಿಣು. ಅಖೇರಿದ ಸುತ್ತುಡು ಊಂಚಿದ ಎಡುಮ ಕೂಟದ ಕುಲು ತನ್ಕುಲೆ ಕುಸೇಲ್ದ ಬಿಡ್ಸಾದಿಗೇನು ತೋಜಾದು ನಮ್ಮನು ಮಾತಿರೆಲ್ಲ ಬೋಡಾಯನಾತ್ ತಿಳಿಪಾಯರು. ಪೆಟ್ಟಿ ಬೊಕ್ಕ ಚಿಲ್ಡ್ರನ್ಸ್ ಡೇ, ಅವು ಡೇ, ಅಪ್ಪೆ ಡೇ, ಅಮ್ಮೆ ಡೇ, ಜೋಕುಲು ಕಾಲೇಜಿಗೆ ಪೋದು ಕಾಲೇಜ್ ಇರೋದು ಬರಂದೆ ಕಾಲೇಜ್ ಡೇ. ಅದ್ಭುತವಾದ ಅಭಿನಯ ಇರ್ನ. ಪರ್ಪುನ ಮಲ್ಲ ಸತ್ಯ ಏತೆ ಫರ್ಕ ಸಮ ಸಮ ನೀರು ಫರ್ದ ಬರ್ಕ ದಾಲ. I am not very happy about this script. ಅರೆಗೆ ಎನ್ನ ದಾದ ತೂದು ಲವ್ ಆಂಡದು ಗೊತ್ತಾಪುಜಿ, ಲವ್ ಆಂಡ್ ಏನನ್ನು ಬೊಂಬಾಯಿ ತುಂಬುಣದೆ. You are rocking. ಯಾನ ಸೈತನ ಈ ಸೈತಿ ಲೆಕ್ಕ, ಈ ಸೈತನ ನಾಯಿ ಸೈತಿ ಲೆಕ್ಕ. ಸೂಪರ್ ಆಕ್ಟಿಂಗ್ ಮಾತ್ರ ಸಾಲಿಡ್ ಸೂಪರ್. ಗುವೆಲ್ದ ನೀರು ಬೆಚ್ಚುಪ್ಪಡ ಚೌಲಿಪ್ಪಡ ಸರ್. ಗುವೆಲ್ ಏರ್ ನಿನ್ನ ಅಮ್ಮೆ ಬೆಚ್ಚ ಅಂತಾರೆ ಮಾರ. Simple punches and నేను మాట్లాడిన వెయ్యర నింబే ఉంటాడు. Hats off to Deepak. Unbelievable. Ball boundary line ಪಿದೈ ಪೋಯ್ಲಕ್ಕ ಎನ್ನ ಇಲ್ಲ ಜಾಗೆ ಮಾತಾಡಟ್ಟಿದೆ. ನಿಖಿಲ್ ಎಂಟೆ ಕೆಲಸ ಮಾಡ್ತಾರೆ. Good luck. ಆ ಪೆತ್ತ ಬಂದ್ಕೊಂಡು ತಬ್ಬಲಿ ನಿನ್ನ ಇದ್ದ ಮಗನೇ, ಅವ ಅಂಚತ್ತು ತಪ್ಪಲಿ ನೀನಾದೆ ಮಗನೇ. ಪೆತ್ತ ಗೊದ್ದೆ. ವಿಜಯನಾಥ್ ವಿಠಲ್ ಶೆಟ್ರು, ನಮ್ಮ ಟಿವಿದ ಗುರುಕಾರ್ಯ ಡಾಕ್ಟರ್ ಶಿವಶರಣ್ ಶೆಟ್ರು, ತುಳುತ ಪುಗಾರ್ತೆದ ರಂಗಭೂಮಿ ಬೊಕ್ಕ ಬೊಳ್ಳಿ ಪರ್ದದ ಮಿಂಕು ಬೊಳ್ಳಿ ಲಾಯನ ಒರಿಯರ್ ದೊರೆಯಸಲ್ ಖ್ಯಾತಿದ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್, ಕುಸೇಲ್ದಾರಸೆ ನವೀನ್ ಡಿ ಪಡೀಲ್ ಮೊಕುಲು ಸತ್ಯ ಧರ್ಮ ನ್ಯಾಯಗೂ ಸರಿಯಾದ ಈ ಅಖೇರಿದ ಸುತ್ತುದ ತೀರ್ಪುಗಾರರಾದ ತೀರ್ಪುನು ಕೊಡ್ತಿರು. ಮೂಕುದಡಿಟ್ಟು ತೆಗುಲು ಮೀಸೆ ಪುಟ್ಟು ನಗನೆ ರಾಜಕೀಯದ ಕಲಕ ಜತ್ತದು ಜಕ್ಕಡು ಜವನಾದಿಗೆಡೆ ಮೂಜಿ ಸರ್ತಿ ಉಳ್ಳಾಲ ಕ್ಷೇತ್ರ ಪಂಡ ಇತ್ತೆದ ಮಂಗಳೂರು ಕ್ಷೇತ್ರದ ಶಾಸಕರಾದ ಇತ್ತೆ ರಾಜ್ಯದ ಆರೋಗ್ಯ ಸಚಿವರಾದ ಮಾತಿರೆಡ್ಲ ಎಚ್ಚ ಕ್ರಿಯಾಶೀಲ ಮಂತ್ರಿ ಪಂಪಿನ ಪುಗಾರ್ತೆ ಒಪ್ಪುನ ಸನ್ಮಾನ್ಯ ಯುಟಿ ಖಾದರ್ ಈ ಮುಗಿತಲದ ಲೇಸಿಡ್ ಇನಾಂ ಪಟ್ಟರೆ ಉಲ್ಲೆರು. ತೀರ್ಪುಗಾರರು ಅಂಚನೆ ಸನ್ಮಾನ್ಯ ಶ್ರೀ ಯುಟಿ ಖಾದರ್ ಅಂಚನೆ ಬಿನ್ನೆರ್ ನಕಲೆನು ಮಾತಿರೆಲ್ನ ಈ ಮುಗಿತಲದ ಲೇಸಿಗ್ ಮೋಕೆಡೆದುಕೊನೊಂದುಲ. ವಿಜಯನಾಥ್ ವಿಠಲ್ ಶೆಟ್ರು ಒವ್ವೇ ಲೇಸು ಮಲ್ತಿರಡಲ ಅವಿನ್ ವಿಶೇಷ ರೀತಿಡು ಮಲ್ಪೇರು. ಓಲ್ಲ ಆವಂದಿಲೆಕ್ಕ ಅಂಚನೆ ಏಪ ಮುಟ್ಟಲ ಅವು ಜನಕುಲ್ನ ಬಾಯಿಡು ಕೊಡಿ ನಾಲಾಯ್ಡು ನಲಿಪು ಲೆಕ್ಕ ಉಡಲ್ಡು ಗಂತಿಡು ತಾರ್ದು ಕುಲ್ಲು ಲೆಕ್ಕ ಆ ಲೇಸನ್ನು ಮಲ್ಪೇರು. ಅಂಚನೆ ಒವ್ವೇ ಪಂಥ ಮಲ್ತಿರಡಲ ಸಾರ ಸಾರ ಲಕ್ಷ ಲಕ್ಷ ರೂಪಾಯಿ ಪನವುದ ಈ ನಮುಲ್ಲ ಕೊರ್ಪೇರು. ಕೆಲವು ಸರ್ತಿ ಪಂತೊಡು ಗೆಂದೊಡುಂದಿಜ್ಜಿ ವಿಜಯಣ್ಣನ ಉಡಲ್ ಗೆಂದಿನ ಕಲೆಗ್ಲ ಕಾಸುದ ಪೆರ್ಗನೆ ವಿಶೇಷ ಇನಾಮುದ ಒರುಟು ತಿಕ್ಕೊಂಡು ಅಂಚ ಇನಿಲ ಅಂಚಿನ ವಿಶೇಷ ಇನಾಮುಲುಂಡು. ಡೈರಿ ಡೇ ಬಲೆ ತೆಲಿಪಾಲೆ ಪಂಥದ ಅಕೇರಿದ ಸುತ್ತುಗು ಬೈದು ಜರಡಲ ಒರಿ ಕಲಾವಿದೆ ವಿಜಯಣ್ಣನ ಮನಸ್ಸನ್ನು ಗೆಲ್ತೇರು. ಸುರುತ ಸುತ್ತುದ ಪಂತೊಡು ನೂತ್ತ ಒಂಜಿ ಕೌರವೆರ್ನ ಪುದರು, ಸುಮಾರು ಊರುಲೆನ ಪುದರು, ರಾಸಿ ರಾಸಿ ತೆನಸದ ಪುದರ್ನು ಪಟಪಟ ಅಂದು ಪಂಡದು ಮಾತೆರ್ನಲ ಉಡಲ್ ಗೆಂದಿನಾರು. ಒರಗು ಮಾತೆರೆಲ್ಲ ಪಟಪತ್ತಾದು ಮೇ ಇರ್ಮನ ಮಲ್ದಿನಾರು ನಮ್ಮ ತುಳುತ ಪೆರ್ಮೆದ ರಂಗಭೂಮಿ ಕಲಾವಿದರಾಯನ ಪ್ರವೀಣರು. ಕಕ್ಕೆಬೆಟ್ಟು, ಕಾಡಬೆಟ್ಟು, ಅಬ್ಬೆಟ್ಟು, ಹೊಸಬೆಟ್ಟು, ಉಲೈಬೆಟ್ಟು, ಅಡ್ಡಿಯಾರ್, ಮಡ್ಡಿಯಾರ್, ಎಲಿಯಾರ್, ಬೋಲಿಯಾರ್, ಮಲಾರ್, ಪಿಲಾರ್, ಚೇಲಾರ್, ಅಟ್ಟೆಗೊಳಿ, ಮುಟ್ಟುಗೊಳಿ, ಚೆರುಗೊಳಿ, ಗಿನ್ನುಗೊಳಿ, ತೊಡುಗೊಳಿ, ಮೊಂಟುಗೊಳಿ, ಸಸಿಗೊಳಿ, ಶೀತಂಗೊಳಿ, ಸೋಡದಗೊಳಿ, ದೈಗೊಳಿ, ಇನೋಲಿ, ಮನೋಲಿ, ಕಣಿಪುರ, ಮಣಿಪುರ, ಗುರುಪುರ, ಚಿತ್ತೂರು, ಪೆರ್ಲ, ಕಾರ್ಲ, ದೇರ್ಲ, ಮೋರ್ಲ, ತಲಪಾಡಿ, ಸರಪಾಡಿ, ಬಜಪಾಡಿ, ಯಜಪಾಡಿ, ಬೈಕಂಪಾಡಿ, ದೇಲಂಪಾಡಿ, ಮಂಗಳಪಾಡಿ, ಕಟ್ಪಾಡಿ, ಗುಟ್ಪಾಡಿ, ಅರಿಬೈಲ್, ಗರಿಬೈಲ್, ಮಜುಬೈಲ್, ದೇರಬೈಲ್, ಗೊಡಿಯೋಲಿಲ್, ಪಂಪೈಲ್, ಮೊಬೈಲ್, ಬೆಳ್ತಂಗಡಿ, ಕಲ್ತಂಗಡಿ, ಅಟ್ಟಂಗಡಿ, ಪದವನಂಗಡಿ, ಮೇಲಂಗಡಿ, ಬೋಲಂಗಡಿ, ಉಪ್ಪಿನಂಗಡಿ, ಹೊಸಂಗಡಿ, ಸುಂಕದಕಟ್ಟೆ, ದೇರಳಕಟ್ಟೆ, ಮಾಣಿಮಕಟ್ಟೆ, ಗೊಂಗುದಕಟ್ಟೆ, ಮಂಜೇಶ್ವರ, ದಿವೇಶ್ವರ, ಸೋಮೇಶ್ವರ, ಕೋಲೂರು, ಪನಂಬೂರು, ಆರ್ಬರ್, ಸುರತ್ಕಲ್, ಕಾನ, ಮುಕ್ಕ, ಬಾಲ, ಉಪ್ಪಳ, ಕುಂಬ್ಳೆ, ಕಾಸರಗೋಡು, ಕೇಸರೋಡು, ಬೀಸರೋಡು, ಬೈಸಲ್ ನಗರ, ವೀರನಗರ, ಗಾಂಧಿನಗರ, ವಿಟ್ಲ, ರಾಯಿ, ಮಂಚಿ, ಅಂಚೆ, ಇಂಚಿ, ಏರು, ವಂಚಿ. ಅಂಬಡ, ಚಟ್ಟಂಬಡ, ವಡೆ, ಇಡ್ಲಿ ವಡೆ, ತೂತುಡೆ, ಮೆದುವಡೆ, ಮೊಸರುಡೆ, ತೈರುಡೆ, ಗೋಳಿ ಬಜೆ, ನೀರುಳ್ಳಿ ಬಜೆ, ಪುಳ್ಳು ಬಜೆ, ಉಳಿಚ ಬಜೆ, ಪ್ಲಾಸ್ಟಿಕ್ ಬಜೆ, ಕೆರಿಂಗ್ ಪೊಡಿ, ಕಾಯಿ ಪೊಡಿ, ಬಟಾಟೆ ಬಜೆ, ಜಿಗುಜೆ ಪೊಡಿ, ಭಜನ ಪೊಡಿ, ಜೋಮ್ ಪೊಡಿ, ದೋಸೆ, ತುಪ್ಪ ದೋಸೆ, ಮಸಾಲೆ ದೋಸೆ, ನೀರು ದೋಸೆ, ಉರ್ದು ದೋಸೆ, ಮೆತ್ತೆ ದೋಸೆ, ನೀರುಳ್ಳಿ ದೋಸೆ, ಮೆದು ದೋಸೆ, ಸಾದಾ ದೋಸೆ, ಗೋಧಿ ದೋಸೆ, ರವೆ ದೋಸೆ, ಒಟ್ಟೆ ದೋಸೆ, ಗೀ ರೈಸ್, ಸಾದಾ rice, white rice, boiled rice, chicken sukka, chicken curry, chicken chop, chicken sambar, chicken pulimin, chicken kebab, chicken Ahmed, chicken dry, chicken drumstick, chicken Darbur, chicken ಬುರ್ಬುರ್, ತೆತ್ತಿ ಗಸಿ, ತೆತ್ತಿ ರೋಸ್, ತೆತ್ತಿ ಬಾಯ್ಲ್, ತೆತ್ತಿ ಆಪಲ್, ತೆತ್ತಿ ಆಮ್ಲೆಟ್, ತೆತ್ತಿ ಸುಕ್ಕ, ತೆತ್ತಿ ಚಿಲ್ಲಿ, chicken biryani, mutton biryani, ಕೋಳಿ ಬಿರಿಯಾನಿ, ವೆಜ್ ಬಿರಿಯಾನಿ, ಸಂತೆದ ಕರಿಯಾನಿ. ನೂತ್ತೊಂಜಿ ಕೌರವರ್ನ ಪುದರು. ದುರ್ಯೋಧನ, ದುಶ್ಯಾಸನ, ಸುಲೋಚನ, ಶರಾಶನ, ವಿಕಚೌನನ, ದುರ್ದಶನ, ದುರ್ವಿಯೋಚನ, ಬಲವರ್ಧನ, ಉಗ್ರಸೇನ, ಸೌವರ್ಚನ, ಕಥನ, ವೀರ್ಯವಾನ, ಜಲಸಂಗ, ದೃಢಸಂಗ, ಸತ್ಯಸಂಗ, ಸಹ, ಸಮ, ಸಹ, ಅಭಯನೋಮ, ದೀರ್ಘರೋಮ, ವಿಂದ, ಅನುವಿಂದ, ನಂದ, ಉಪನಂದ, ಜಲಸಂಧ, ದುಗರ್ಭ, ಶುಭಂಕು, ವಯೋಬಾಹು, ವೀರಬಾಹು, ಮಂಕಬಾಹು, ದೀರ್ಘಬಾಹು, ದುಷ್ಟಶನ, ಧರ್ಮಶನ, ಶುಶಾನ, ದುರ್ಮುಖ, ವೃಂದರಕ, ದುಷ್ಕರ್ಣ, ಕರ್ಣ, ವಿಕರ್ಣ, ವಿಂಶಿತ, ಅಪರಾಜಿತ, ಆದಿತ್ಯಕೇತ, ಭೀಮರಥ, ಸತ್ಯ, ಚಿತ್ರ, ಉಪಚಿತ್ರ, ತಾರಾಮಿತ್ರ, ಪ್ರಮರ್ಥ, ಚಿತ್ರಪ, ಅಲೋಭಿಪ, ಧರ್ಮದ, ಉಗ್ರಾಯದ, ಚಿತ್ರಾದ, ದಿರ್ವಿಗಸು, ವಿವಿಸು, ಊರ್ಣನಾಭ, ಸುನೋಭ, ಚಿತ್ರಬಾಣ, ಚಿತ್ರವರ್ಮ, ಸವರ್ಮ, ರೌದ್ರವರ್ಮ, ಬಿಂಬವೇಗ, ವಾಚವೇಗ, ಉಲಾರ, ಕುಡದರ, ಮಹೋದರ, ಅನುದರ, ದುರಾದುರ, ಮಧ್ಯರ, ನಿಶಂಗಿ, ವಿರಾಗಿ, ದೃಢಪಾಣಿ, ಸೇನಾನಿ ಸೋಮಕೀರ್ತಿ ಸವಸುವರ್ ಉಗ್ರಾಶಯ ದುಷ್ಟರಾಜ ಕುಂಪಶಾಹಿ ಕುಂಡಶರಿ ಕುಂಡಲಿ ಚಿತ್ರಕುಂಡಲಿ ದುಶಲ ದುಶಲ್ಯ ದುಶಲಹ. ಪ್ರವೀಣರ್ನ ಈ ಪ್ರಾವೀಣ್ಯಗೂ ಆರ್ನ ಚಾತುರ್ಪುಗು ವಿಜಯಣ್ಣೆ 10,000 ರೂಪಾಯಿದ ವಿಶೇಷ ಪನವುದ ಇನಾಮುನ್ ಕೊರೊಂದುಲ್ಲೆರ್. ಅಂಚನೆ ಡೈರಿ ಡೇ ಬಲೆ ತೆಲಿಪಾಲೆ ಪಂತುಡು ಕೆಲವು ಕೂಟದಕುಲು ಸುರುಕು ಎಡ್ಡ ಚಾತುರ್ಪುನ್ ಮೇರೆ ಎರಡ ಕಡೆ ಕಡೆಕ್ ವಂತೆ ಕುಸ್ಕಿಯರು. ನನ ಕೆಲವು ಕೂಟದಕುಲು ಸುರುಟು ಪರಡಿ ಎರಡಲ ಕಡೆ ಕಡೆಕ್ ಎಡ್ಡೆ ಬಿರ್ಸಿಡು ಪೋಯರು. ಅಂಡ ಒಂಜಿ ಕೂಟದಕುಲು ಸುರೂರ್ದು ಕಡೆ ಮುಟ್ಟಲ ಒಂಜೇ ಲೆಕ್ಕ ಪ್ರದರ್ಶನ ಕೊಡ್ತೇರು. ಐನು ಸುತ್ತುದಾಕಲ್ನ ತೆಲಿಕೆದ ತೂಪರಿಕೆ ಒಂಜೆರ್ದೊಂಜಿ ಉಂಚಿ. ಅಂಚೆನೆ ಆ ಮೂಜಿ ಕಲಾವಿದೆರ್ಲ ಒರಿಯರ್ದೊರಿ ಅಸಲ್ ಅಕುಲು ಬೇತೆಯರ್ಲಾತ್ ಪ್ರಶಂಸಾ ಕಾಪು. ಮಾತಾ ಬುಡೇದಿ ಬುಡ್ತಿನಗಲಿನ ಮಾತಾ ಒಟ್ಟು ಮಲ್ಪೇನ್ ಅಖಿಲ ಭಾರತೀಯ ಬುಡೇದಿ ಬಿಟ್ಟವರ ಸಂಘ ಮಲ್ಪೇನ್ ಎಂಕಲಿಗೆ ಏತ್ ಹಕ್ಕು ತಿಕ್ಕುನ ಆತು ತಿಕ್ಕೊಡಿ ಈ ಬಾರಿ ಮಾತಿರುವರತ ಅಪ್ಪನ ಜೋರ್ ಜರ ಬತ್ತನ ಎಂಚಿನ ಮರ್ತು ಕೊರಡು ಪೂ ಮಾತ್ರೆ ಕೊರಡು. ಅವು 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 ಉದ್ದದ ಕಟ್ಟುಪ್ಪುಂಡು ಅಡಿ ಬೆಗಡೆಡುಪ್ಪುಂಡು ಅವು ಕೆಂಪುದ ಚುಕ್ಕಿ ಚಿಕ್ಕಿ ಹೊರನಿ ಸನ್ನಿಧಿನೇಕ್ ನಮ್ಮ ನುಂಗರ ದೀತಾವು ಈನ ಚಡ್ಡಿಯ ಅವತ್ತು ಹೊರನಿ ನಾಯ್ಕೆರೆಗೆ ನಮ್ಮ ಮೂಜಿ ಮೂಜಿ ಒಟ್ಟು ಕೊರಿಯ ಪ್ಯಾರಾಚುಟಾಮಲ್ ಓ ಪ್ಯಾರಾಚುಟಾಮಲ್ ಇತ್ತೆ ಇತ್ತಿನೇಕ್ ನಿನ್ನ ಪುದರಿ ಒಪ್ಪಾಡು ನನ್ನ ಹೊಸ ಬತ್ತಿನ ಸ್ಟಾಕ್ ಯಾನ್ ಪುದಾರ್ ಯಾನ್ ಬತ್ತು ತೂಪೆ ರಾಮೆ ಬಾರ್ದಿನ ರೀತುದ್ದ ಬಾಣ ಬತ್ತು ಕುಲ್ದಿರ್ ಎಂಕ್ಲ ಇತೇ ಮಲ್ಲ ಬಾಣ ಒಂದು ರಂಗದ ಸಿಡಿಲ ಮರಿಗೆ ಕಮ್ಮಿ ಆಪುಂಡು ಬನ್ನಿ ಶಾಲೆದ ಸ್ಪೋರ್ಟ್ಸ್ ರೂಮ್ ಪೋದು ಒಂಜಿ ಜೌಲಿಂಗ್ ತುರು ಬತ್ತಾತ ರಂಗದ ಸಿಡಿಲ ಮರಿ ಸೀದ ರಂಗೋ ಬತ್ತಿನಿ ಈ ಜೌಲಿಂಗಿನ ಗೆತ್ತು ರಾಮೆ ಬಾರ್ದಿನ ಎದಕಿ ಆ ರಾಮೆ ಬಾರ್ದಿನಾರ್ ಬಗ್ಗಿನಿ ಜೌಲಿಂಗ್ ಪೋದು ಸೀದ ಆಟ ಮಲ್ಪವನರ್ನ ಬುಡಿದಿನ ಸೂಡಿ ಪುರಿ ಅಲ್ತು ಬೊಕ್ಕೊಂಜಿ ಒಟ್ಟಾದ ತರ್ತಿನ ಪೆಟ್ಟುಂಡು ದೇವ ಓಲ್ ಬಲ್ದಿರಂದಿಜ್ಜಿ ಯಾನ್ ಎನ್ನ ಜೀವಮಾನುடைய ಸುರುತ ಸರ್ತಿ ಸುಯಿನಿ ರಕ್ಕಸಿರ್ಲ ವಾನರಿರ್ಲ ಪುಗಿಲು ಕೈಬಾಡೋ ಬಲ್ಪುನ ಊರಗುಲ್ಲ ಬಲ್ತಾತನು ಕಡೆಗೆ ಯಾನು ರೀತಿಗೆ ಬುರಿನತ ಅವು ಎಂಚ ಎನ್ನ 10 ಮಂಡೆ ಬತ್ತೊಂ ಬಲ್ಪನೆ ಯಾನ್ ರಡ್ಡು ತಾರದ ನಡುಟು ಬಲ್ದಿ ಅವಲೇ ಅಡೆ ಕಬ್ಬೆ ಪೂರ್ದ ಜನಕುಲೊಂಜಿ ದೊಂಕು ದಿನ ಪೆಟ್ಟುಂಡು ಎನ್ನ 10 ಮಂಡೇಡು ಒಂಜೊಂಜೆ ಮಂಡೆನು ಒರ್ತು ಒರ್ತುಗೆ ತೊಂದ್ರೆ ದಾನ್ಯಾ ಒಂದೊಂಜಿ ಒರಿಜಿನಲ್ ಮಂಡೆನ್ ಬಿಜಿಕ್ರದ ಅಡಿಗೆ ಪಾಡ್ನೇಟಾನ್ ಇಜಿನ ಒಂದೆಲ್ಲ ಒರ್ತುಗೆ ಟಿವಿಡ್ ಬರ್ಪುನ ಮಾತ ಸೋಕುಡು ತೂಪೆ ಒಕ್ಕ ಪರೀಕ್ಷೆ ದಾನಿ ಉಂಡತ ರಾತ್ರಿ ಇಲ್ಲಾಗ ಬಂದು ಒಣಸೆ ಮಲ್ಪುಜೆ ಹಂಗ ಅಂದು ಮಗ ಒಣಸೆ ಮಲ್ಪುಜೆ ಭುಜಂಗ ನಿನ್ನ ಕಂಟ್ರೋಲಿಗೆ ಮೆಚ್ಚಬೇಕಾ ಯಾವುದು ಊಟ ಮಾಡೋದಿಲ್ಲ ಅಂತೆ ನೀನ ಪರೀಕ್ಷೆ ಆಯ್ಬಕ್ಕ ರಾತ್ರಿ ಬತ್ತು ಒಣಸ್ ಮಲ್ಪುಜಿನ್ನ ಒಣಸೋಡೆ ಮಲ್ಪುನು ಯಾನ್ ಪರೀಕ್ಷೆಗು ಚೀಟಿ ಪೂರ ಬತ್ತೋಪೇತ ಮಾಸ್ತು ಅಂಚಿಂಚಿ ಪೋನಾಗ ಪೋರ್ತದ ಅಕ್ಕಿ ತಿಂಗು ಒಂಜಿ ಅರ್ಧ ಕಿಲ ಚೀಟಿ ಅಕ್ಕಿ ತಿಂಗು ಬೊಕ್ಕ ಒಣಸ್ ಮಲ್ಪುನೋಡೆ ನೀರ್ ಬಾರ್ದು ಚೆಪ್ಪು. ಪ್ರಶಂಸಾದ ಸಂದೀಪ್ ಶೆಟ್ಟಿ, ಪ್ರಸನ್ನ ಬೈಲೂರು, ಮರ್ವಿನ್ ಶಿರ್ವಾ ಮೊಕಲ್ನ ಈ ವಿಶೇಷ ಚಾತುರ್ಪುಗಾದ ವಿಜಯನಾಥ್ ವಿಠಲ್ ಶೆಟ್ರು ಅಕಲೆಗ್ಲ 10,000 ರೂಪಾಯಿದ ವಿಶೇಷ ಇನಾಮುನು ಕೊರಿಯರು. 25 ವರ್ಷದ ದುಂಬು ಒಂಜಿ ರೀತಿ ನಮ್ಮ ತುಳು ರಂಗಭೂಮಿ ಪರತ್ತೊಂದು ಪೋಪಿನ ಪೊರ್ತುಡು ಅತ್ತಂದಂಡ ತುಳು ನಾಟಕದಂಚಿ ಜನಮಾನಿ ಮೋನೆ ಪಾಡ್ದು ಪೋಬಂದೆ ಉಪ್ಪುನ ಪೊರ್ತುಡು ಒರಿಯರ್ದರಿ ಅಸಲ್ ಪಂಪಿನ ನಾಟಕನು ಮಲ್ತದು ಕಲಾಭಿಮಾನಿಲೇನು ತುಳು ರಂಗಭೂಮಿದಂಚಿ ಪಿರಪಿಜಿರ್ದು ಬರ್ಪಿಲ ಕಮಲ್ದಿನಾರು ವಿಜಯಕುಮಾರ್ ಕೊಡಿಯಲ್ ಬೈಲ್. ಈ ಅಕೇರಿದ ಸುತ್ತುಡು ತೀರ್ಪುಗಾರೆ ಆದ್ ಬೊಲೆನೈಟ್ ತರೆಕುಜಲ್ ದೆತ್ತಿಲಕ ಊಂಚಿದ ಎಡಮ ಕೂಟದ ಕಲ್ನ ಕುಸಾಲ್ದ ಚಾತುರ್ಪುನು ತುಲಿತದು ತೂಂಕುದು ತೀರ್ಮಾನ ಕೊರ್ತಿನ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಈ ಕೂಟದ ಬಗೆಟ್ಟು ತನ್ನ ಉಡಲ ಧ್ವನಿಪುದ ಮದಿಪು ಕೊರಿಯರು. ತುಳು ರಂಗಭೂಮಿಡ್ ವೃತ್ತಿಪರ ರಂಗಭೂಮಿದ ಚಾಲನೆವಂತ ಜಾಸ್ತಿ ಆಯಿ ನಡೆದು ಬೊಕ್ಕ ಹಳ್ಳಿ ಹಳ್ಳಿಲೆಡು ಆ ಏರಿಯಾದ ಆ ಲೋಕಲ್ ಏರಿಯಾದ ನಾಟಕಲು ಪ್ರದರ್ಶನ ಕಡಿಮೆ ಆದ ಪ್ರತಿಭೆಗಳು ಬುಲ್ಪುಗು ಬರೊಂದಿಜ್ಜಿ ಪನ್ಪುನ ಒಂಜಿ ಪಾತೆರಕ್ಕೇನೊಂದಿತ್ತುಂಡು. ಅಂಡ ವಿಜಯಣ್ಣ ಈ ಕಾರ್ಯಕ್ರಮದ ಮೂಲಕ ನನ್ಲಾತ ಪ್ರತಿಭೆಲೆನು ಬುಲ್ಪುಗು ಕನೆರೆ ಸಾಧ್ಯತೆ ಉಂಡು. ಈ ನಿಟ್ಟಿಡು ಬಲೆ ತೆಲಿಪಗ ಕಾರ್ಯಕ್ರಮ ಇಡೆಗೆ ವಿಜಯಣ್ಣ ಉಂತಾಯರ ಬಲ್ಲಿ ಬಂಡೆ ಅನ್ನು ವಿನಂತಿ ಮಲ್ತೊಂದುಲ್ಲ. ದಾದಂದು ಬಂಡ ಒಂದೊಂಜಿ ಒಂತೆ ತಿಂಗಳದ ಗ್ಯಾಪ್ಡ್ ಕುಡೋರ ಮಲ್ತನ ಒಂದೊಂಜಿ ನನ್ನ ಅದ್ಭುತವಾದ ಪೂರೆಲ್ಲ ನಲ್ಲ ಗಂಭೀರವಾದ ಒಂದೇನು ದೆತೊಂದು ಮಲ್ಲ ಮಟ್ಟಡ್ ಈರು ಪ್ರತಿಭೆಲೆನು ಅಕ್ಲೆಗ್ ಪ್ರೋತ್ಸಾಹ ಕೊರ್ಪುನಂಚಿನ ಅಂಚನೆ ಪ್ರೋತ್ಸಾಹ ಪ್ರತಿಭೆಲೆನು ಕನಪುನಂಚಿನ ಒಂಜಿ ಕಾರ್ಖಾನೆನೇ ಮೂಲು ಭೂತನಾಥೇಶ್ವರದ ಎದುರುಡೀರು ಉಂಡು ಮಲ್ತಿಲ ಕಾಪುನ ಒಂದು ಈ ಸಂದರ್ಭಡು ಪಂಡ್ರೆ ನಾನು ಇಷ್ಟಪಡಪ. ಹೆಚ್ಚಿನ ಅಂಶ ಆಗಸ್ಟ್ ಅಥವಾ ಸೆಪ್ಟೆಂಬರ್ ಎನ್ನ ಮದುವೆ ಪಂಪನ ಒಂಜಿ ಅದ್ದೂರಿದ ಒಂಜಿ ಸಿನಿಮಾ ಒಂದುಂಡು ನೆಟ್ಟಿತಿನ ಪೂರ ಕಲಾವಿದರೆಗ್ಲ ಎಲ್ಲೆಲ್ಲ ಪಾತ್ರ ಅನ್ಲ ಮಲ್ಲ ಪಾತ್ರ ಅನ್ಲ ಕೊರ್ದು ಈ ಮೂಲಕ ಅಕ್ಲೆಗೆ ಅನ್ನೊಂಜಿ ನನೊಂಜಿ ರೀತಿದ ಬುಲೆಚಲಿ ಕಾರಣಪ್ಪ ಎಂದು ಪಂಡ್ರೆ ಇಷ್ಟಪಡಪೆ. ಸೊಲ್ಮೇಲೆ ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸುವ ಅವಕಾಶ ಕೊರನೆಕ್ ಪೂರರೆಗ್ಲ ಉಡಲ್ದಿಂಗಿನ ಸೊಲ್ಮೇಲೆ ಸಂದಾದೇನ ಪಾತ್ರ ನಮಗಿತ್ತು. ಅಂಚನೆ ತುಳುನಾಡು ಪರದೇಶಡ್ಲ ಲಕ್ಷ ಲಕ್ಷ ಜನ ಮನೆಲೆನೆ ತೆಲಿಪಾದಿನಾರು ಸಾರ ಸಾರ ಲಕ್ಷ ಲಕ್ಷ ಅಭಿಮಾನಿಲೆನ ಗೆಂದುದಿನಾರು. ಅಂಚನೆ ಅಭಿಮಾನಿಲೆರ್ದೆ ಕುಸೆಲ್ದ ಅರಸೆ ಪಂಪಿನ ಮಾನಾದಿಗೆದ ಪುರಾಪು ದೆತೊಂದಿನ ನವೀನ್ ಡಿ ಪಡಿಲ್ ಈ ಕೂಟದ ಬಗೆಟ್ ಒಂಜಾತ ಮದಿತೆರು. ಕಲೆಕ್ಲೇನ ಬುಲೆಪೋನಂಚಿನ ದೃಷ್ಟಿಡ್ ಹೊಸ ಹೊಸ ಕಲಾವಿದರನ ಪ್ರತಿಭೆಯನ್ನು ಪಿದಾಯ ಪಾವಡ್ನ ಒಂಜಿ ಮಲ್ಲ ವೇದಿಕೆನು ಭೂತನಾಥೇಶ್ವರದ ಎಂಕಲ್ನ ಅನ್ನೆ ಮಂದದೇರು ಅರೆಗೆ ಸುರುಕಾದ ಎನ್ನ ಪರವಾದ ಅರೆಗೊಂಜಿ ಪೊರ್ಲುದ ತಪ್ ಚಪ್ಪಾಲಿದ ಮುಖಾಂತರ ಅರೆಗೆ ಸೊಲ್ಮೆ ಸಂದವಡ ಮುಲ್ಲ ದಾಯ ಬನ್ನಾಗ ಎಂಕುಲ್ಲ ಈ ರಂಗೋಗು ಬನ್ನಾಗ ಎಂಕ್ಲೆಲ್ಲ ಮಲಮಲ್ಲ ಕಲಾವಿದರು ಪ್ರವೇಶ ಮಲ್ಪೆರೆ ಅವಕಾಶ ಕೊಡುದು ಎಂಕ್ಲಿನ ಪ್ರತಿಭೆಗೆ ಸಹಾಯ ಮಂತಿನ ಕುಲ್ ಸುಮಾರು ಜನ ಇತ್ತೆ ದಿವಂಗತರ ಅದುಲ್ಲೇರು. ಅರ್ಧ ನಿದ್ರೆ ಬಂದ್ಬಿಡು ನಾಟಕ ಜಿ ಕೆ ಪುರುಷೋತ್ತಮ ಬಂದ್ಬಿಡು ಒಂಜ ಕರ್ತರು ಒಂಜಿ ಎಲ್ಲೇ ಪಾತ್ರ ಕೊಡ್ತಿನ ಅರ್ಧ ನಿದ್ರೆ ಇತ್ತಿನ ಏನನು ಕೊಡೆಯಲ್ ಬೇಲ್ರು ಒಂಜಿ ನಿಮಿಷ ಬರ್ಪಾರ ಬಣ್ಣದಲ್ಲಿ ಎತ್ತದು ಒಂಜಿ ನಿಮಿಷ ಬಂದ್ಬಿಡ ನಾಟಕ ಒಂಜಿ ಪಾತ್ರನು ಕೊಡ್ದು ಸಕ್ಸಸ್ ಮಲ್ತೇರು. ಐದಕ್ಕ ಒರಿಯಾಡ್ದು ಒರಿ ಅಸಲ್ ಬಂದ್ಬಿಟ್ಟು ಒಂಜಿ ಎನ್ನ ಪ್ರತಿಭೆಯನ್ನು ಬಿದಾಯ ಪಾಡ್ದು ಅಭಿನಯದ ಮುಖಾಂತರ ಜನಕ್ಲೇನು ಒಯ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೇರು. ಐಡ್ದು ಕಾಪಿ ಕಾಡ್ರು ಈರು ದೂರ ಬಣ್ಣದು ಏನನ್ನು ಎತ್ತದು ಕೂಡ ಅರ್ನೇಟ್ಲ ಆ್ಯಕ್ಟಿಂಗ್ ಮಲ್ಪೈರು. ಇಂಚ ಬೇತೆ ಬೇತೆ ಕ್ಷೇತ್ರೋಡು ಬೇತೆ ಬೇತೆ ರೀತಿಡು ಪ್ರಸಿದ್ಧಿನ ಪಡೆಯನ ರಡ್ಡ್ ಕಡ್ತರ್ನಕಲ್ ಹಿಡ್ದ ಹತ್ರ ಎಂಕ್ಲಂಚಿನ ಕಲಾವಿದರು ಸುಮಾರು ರಂಗೋಡು ಮಿತ್ತು ಬೈದಿರು. ಅವು ಎಂಕ್ಲಿಗ್ ತೆಗೆದಿನ ಭಾಗ್ಯ ಒಂಜಿ ವಿಜಯಕುಮಾರ್ ಕಡೆಯಲ್ಲಿ ಬೇಲ್ರವಾಡು ಕಾಪಿ ಕಾಡ್ರವಾಡು ದಯಬನ್ನಾಗ ಸುಮಾರು ಪ್ರತಿಭೆಲಿನ ಪಿದಾಯಕನ ದಿನ ಆ ಒಂಜಿ ಪೆರ್ಮೆ ಅವು ಎಂಕಲ್ನ ಮಲ್ಲ ರಡ್ಡ್ ಕಡ್ತರ್ನಕಲೆಗೆ ಇತ್ತಿನ ಅಕ್ಲೆಗೆ ಸುರುಕಾದಿ ಪೊರ್ತುಡು ಸೊಲ್ಮೆ ಸಂದವ. ಈ ಮಾಧ್ಯಮದ ಮುಖಾಂತರ ನಮ್ಮ ಟಿವಿದ ಮುಖಾಂತರ ಈ ಹೈಯೆಸ್ಟ್ ಟಿ ಆರ್ ಪಿ ಉಂಡು ನೆಕ್ ದಯಬನ್ನಾಗ ಬಲೆ ತಿಳಿಪುಗ ಬನ್ಪುನ ಒಂಜಿ ಕಾನ್ಸೆಪ್ಟ್ ಅಂತೀಯಾರ ಎಂಡ ಸುಮಾರು ದೋಸಿನಕುಲು ಮಾತ ಹೌದು ತಾನ ಹೌದು ತಾನ ಇದಾಯ ಬೋಯ್ಜ ಮಾರ ಇದಾಯ ಬೋಯ್ಜ ಮಾರ ಪನ್ಪುಣಂಜಿನ ಸುಮಾರು ಜನಕುಲೆಂಡ ಐಕ್ ಮೆಚ್ಚುಗೆ ಪಡೆತೀರ್. ಅಂಚದುಪ್ಪುನಗ ಅವಲ ಒಂಜಿ ಆ ಮಾಧ್ಯಮಕ್ಕೊಂದು ನಮ್ಮ ಟಿವಿ ಸುಮಾರು ಜನ ಬೆಂತೀರ. ಅದು ಅಧ್ಯಕ್ಷರೇನ ಶಿವಣ್ಣನ ಮಲ್ಲ ದೋಸ್ತಿ ಅಂಚನೆ ನವೀನನ್ನೆಲ್ಲ ಎಂಡ ಸುರುಕು ಬಂದಿದ್ದೀನಿ ಆಮಣ್ಣ ಫೈನಲ್ ಬರ್ಪ ಸುರು ಸುರು ಬತ್ತನಿಗಳು ಮರತು ಹೋಪ ಅಕೇರಿ ಬನ್ನಾಗ ಮತ ಮತಕ್ಕಲ್ಲ ಮಲ್ಲ ಮಲ್ಲ ಗಣ್ಯರನ್ನೆದುರು ಎಂಕ್ಲೆ ಒಂಜಿ ತಿಕ್ಕೊನೊಂಜಿ ಅವಕಾಶ ವೇದಿಕೆ ತಿಕ್ಕೊನ ಅವಕಾಶ ಇತ್ತು ಮನುಷ್ಯರಿಗೋಸ್ಕರ ಏನು ಅಕೇರಿಗೆ ಬತ್ತೆ ಅವು ಒಂಜಿ ಬಾರಿ ಮಲ್ಲ ವಿಷಯ ಬನ್ನಾಗ ಮಲ್ಲ ಮಲ್ಲ ಮಿನಿಸ್ಟರ್ ನಕಲ್ನ ಎದುರು ಎಂಕ್ಲೆ ಒಂಜಿ ಪಾತಿರನ ಯೋಗ್ಯತೆಗೆ ಅಂಚದುಪ್ಪುನಗ ಪೊರ್ಲದ ಕಾರ್ಯಕ್ರಮ ಎನ್ನಂಜಿನ ಪ್ರತಿಭೆಯಲ್ಲಿ ಬೈದಿಲೆಕ್ಕನೆ ಬೇತೆ ಬೇತೆ ಕ್ಷೇತ್ರದ ಪ್ರತಿಭೆಯಲ್ಲಿ ಬರಡು ವರ್ಷ ವರ್ಷ ವಿಜಯನ್ಯ ಬಂಡ್ಲೆಕ್ಕನೆ ಈ ಕಾರ್ಯಕ್ರಮ ನಡತೊಂದು ಪಡು ಬೇತೆ ಬೇತೆ ಕಲಾವಿದರು ಬರಪು ಲೆಕ್ಕವಾಡು ಸೊಲ್ಮೇಲು ಸೊಲ್ಮೇಲು ಸೊಲ್ಮೇಲು. ಅಂಚನೆ ರಂಗಭೂಮಿ ಕಲಾವಿದೆ, ನಾಟಕಗಾರೆ, ಯಕ್ಷಗಾನ ಕಲಾವಿದೆ ಆತೆ ಅತ್ತಂದೆ ಡೈರಿ ಡೇ ಬಲೆ ತೆಲಿಪಾಲೆದ ಒಂಜಿ ಸುತ್ತದ ತೀರ್ಪುಗಾರೆ ಆದಿತ್ತಿನ ಕದ್ರಿ ನವನಿತ್ ಶೆಟ್ರು ಬೊಕ್ಕ ಕುಡೋರಿ ಪೆರ್ಮೆದ ತುಳುವೆ ಕಲಾವಿದರಾಯನ ಕೆ ಕೆ ಪೇಜಾವರ್ಲ ಈ ಕೂಟದ ಗೆಲ್ಮೆ ಎಚ್ಚೆಲ್ಮೆದ ಬಗೆಟ್ಟು ಪಾತಿರಿಯರು. ಈ ಪೊರ್ತುಡು ವಿಜಯಕುಮಾರ್ ಕೊಡಿಯಲ್ ಬೈಲ್, ನವೀನ್ ಡಿ ಪಾಟೀಲ್ ಬೊಕ್ಕ ಸಚಿವರಾಯನ ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಮೊಕಲೇನು ವಿಜಯನಾಥ್ ವಿಠಲ್ ಶೆಟ್ರು ಮಾನಾದಿಗೆ ಮಲ್ತೆರು. ಒಂಜಿ ಪಂತೊಗು ರಾಜ್ಯದ ಮೂಜಿ ಮಂತ್ರಿನಕುಲು ಸೇರ್ದು ತೂತಿನ ಒಂಜೇ ಒಂಜಿ ಕೂಟ ಪಂಪಿನ ಪುಗಾರ್ತೆದೆತೊಂದು ದಾಖಲೆ ಮಲ್ದಿನ ಬಲೆ ತೆಲಿಪಾಲೆದ ಮುಗಿತಲದ ಲೇಸೆಡು ಆರೋಗ್ಯ ಸಚಿವರಾಯನ ಸನ್ಮಾನ್ ಶ್ರೀ ಯು ಟಿ ಖಾದರ್ ತನ್ನ ಉಡಲ್ ದಿಂಜಿದಿನ ಎಡ್ಡೆಪ್ಪುದ ಮದಿಪುನು ಕೊರಿಯರು. ಬಹುಶಃ ಇಂಕ ಆರೋಗ್ಯ ಸಚಿವಾದ ಬಾರಿ ಸಂಬಂಧ ಒಂದೊಂದು ದಾದ ಪಂಡ ಇನಿ ಜನಕ್ಕೆ ಪೂರ ಆರೋಗ್ಯವಂತರಿ ಪಡಾಂಡ ಪೂರ ತೆಲ್ತೊಂದಿ ಪೋರಿಗೆ ಅಂಚೆ ಪೂರ ಆರೋಗ್ಯ ಬಂದ ಒಂದು ವಿದ್ಯಾಲಯದ ಒಂದು ಅವಕಾಶ ಮಲ್ತು ಕೊಲ್ಪೇರು ಒಂದು ಒಂದು ಅವಕಾಶ ತಿಕ್ಕದು ಐದಾದ ಬಹುಶಃ ಇಂಕ್ ವಿದ್ಯಾನಾಥರ್ನ ತೀಮ್ದ ಒಂಜಿ ಸಂದೇಶದ ಪಂಡ ಆರು ಮಾತು ನೀ ಖುಷಿ ತೆಲ್ತೊಂದು ಇಪ್ಪುನತ್ತು ಎನ್ನ ಜನಸಾಮಾನ್ಯರ್ಲ ಜನಸಾಮಾನ್ಯ ಜನಕುಲ್ಲ ಊರ್ದಕ್ಕುಲ ಪೂರ ಆ ತೆಲ್ತೊಂದು ಇಪ್ಪುನಂಚಿನ ಅವಕಾಶ ಕೊರಡು ದಾಗ ಮನಿ ಪುಲಕಾಂಡದ ಬಯ್ಯ ಮುಟ್ಟ ಹಿಂಗೆ ಪೂರ ನಮ್ಮ ಮಂಡೆ ವೆಚ್ಚ ಎಂಚ ಮುಗಿಪುನೇ ಪೂರ ಆಲೋಚನೆ ಅನ್ಪುನಿ ಪುಲಕಾಂಡ ಲಕ್ಕು ನಮ್ಮ ಮಂಡೆ ಹೆಚ್ಚು ನೆನೆಂಚ ಸಮಸ್ಯೆ ಬಗೆಹರಿಸಿ ನೀನು ಅಂಚಿನ ಒಂಜಿ ಟೈಮ್ ಬಹುಶಃ ಇನಿ ಟೆನ್ಷನ್ ಪೂರ ದೆಪ್ಪೆ ಪಡಾದು ಒಂಜಿ ಅವಕಾಶ ಮಲ್ತು ಕೊರತನಕ್ಕೆ ಏನಾರ ಇದು ಆ ಸೊಲ್ಮೇಲೆ ಸಂದ ಒಂದು ಬಹುಶಃ ಈ ಒಂದು ಕಾರ್ಯಕ್ರಮ ವಿಶೇಷವಾಗಿ ಸಾಕಾಗೋನ ಪ್ರತಿಯೊರಿಗಳ ಏನ ವಿಶೇಷ ಅಭಿನಂದನೆ ಪಣೊಂದು ಯಾನು ಜಾಸ್ತಿ ಪಾತ್ರ ಒಂಜೇ ಪಾತ್ರ ಇನ್ನು ಪೂರಾ ಆ ಕಲಾವಿದರು ಬೇತೆ ಬೇರೆ ತಂಡದ ನೆಕ್ಕಿದ್ದು ಭಾಗವಹಿಸ್ದೇರು ಈ ಸ್ಪರ್ಧೆ ಮಲ್ದೇರು ಪೂರಕ್ಲೆ ಗೆಂದರೆ ಆಪುಜಿ ಒಂದು ಪೂರಕ್ಲೆಗ್ಲೂ ಗೊತ್ತುಂಡು ಅಂಚ ಇನಿ ಇನ್ನಿತ ಈ ಒಂಜಿ ಕೂಟ ಬಲೆ ತೆಲುಪುಲ ಕಾರ್ಯಕ್ರಮದ ಗೆಲುವು ಅವು ಏರ್ನ ಗೆಲುವುಲತ್ತು ಸೋಲು ಅವು ಏರ್ನ ಸೋಲತ್ತು ಈ ಗೆಲುವು ವಿಜಯನಾಥ್ ಮತ್ತು ಭೂತನೇಶ್ವರ ಈ ತಂಡದ ಒಂದು ಗೆಲುವು ಅದು ಪರಿವರ್ತನೆ ಆವಡು ಮುಂದೆ ಬೇತೆ ಬೇತೆ ಕಂಚಿನ ಆವ ಪನ್ನೊಂದು ಪೂರ ಸ್ವಲ್ಪ ಅಂದಾವಡು ಹಿರಿಯರನ ಆಶೀರ್ವಾದ ಯುವಕನ ಸಾಕೇನು ದೊಡ್ಡ ಪಾತ್ರ ಉಂಟಾವೆ ಪೂರಕ ನಮಸ್ಕಾರ. ಈ ಕೂಟದ ಅಕೇರಿದ ಸುತ್ತುಡು ಓವು ಇನಾಮು ಎರೆಗು ಪಂದು ಇತ್ತೆ ತೂಪಿನ ಪೊರ್ತು. ಕೂಟದ ಎಡಮನೆ ಇನಾಮು ಗೆಂದೀರು ಫ್ರೆಂಡ್ಸ್ ಮ್ಯಾಂಗ್ಳೂರ್ ಅಕಲೆಗ್ ಮಂತ್ರಿಲಾನ ಯು ಟಿ ಖಾದರ್ ಇನಾಮು ಪಟ್ಟಿಯರು. ಕರ್ನಾಟಕದ ಗಡಿಪುಡೆ ಕಡತ್ತದು ಇತ್ತದ ಕೇರಳ ರಾಜ್ಯಗೂ ಸೇರಿದಿನ ನಮ್ಮ ತುಳುನಾಡದ ಒಂಜಿ ಭಾಗ ಆತಿನ ಕಾಸರಗೋಡು ಜಿಲ್ಲೆದ ಉಪ್ಪಳೊರ್ದು ಬತ್ತದು ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವರನ ಅಂಗನೋಡು ಕುಸಾಲ್ದ ಬಿರ್ಸಾದಿಗೆ ಮೇರೆಯಿನ ಕುಡ್ಲಾ ಕುಸಾಲ್ ಕೂಟದ ಕಲೆಗೆ ಈ ಕೂಟದ ಏಳನೇ ಇನಾಮು ತಿಕ್ಕಡು. ರಡ್ಮೂಜಿ ಸುತ್ತುಲೆಡು ಭಾರಿ ಸೋಕುದ ಪ್ರದರ್ಶನದ ಒಟ್ಟುಗು ಮಾತಿರೆಲ್ನ ತೆಲಿಪಾಯಿನ ತೆಲಿಕೆದ ತೆನಾಲಿಗ್ ಆಜನೇ ಇನಾಮು ತಿಕ್ಕಡು. ಅಕುಲ್ಲ ಮಂತ್ರಿಲೇನ ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಎರ್ದು ಇನಾಮುಂದೆ ತೊಂಡೆರು. ಅಕಲೆಗ್ 5,000 ಪನವುದ ಇನಾಮ್ಲಾ ತಿಕ್ಕಂಡು ಒಟ್ಟುಗು ಮಿನ್ಕುನ ಟ್ರೋಫಿಲಾ ತಿಕ್ಕಂಡು. ಅಂಚನೆ ಕಾಸರಗೋಡು ಜಿಲ್ಲೆರ್ದು ಬೈದಿನ ಕುಡಂಜಿ ಕೂಟ ಧಾರಾವಾಹಿಲೆಡು ಅಭಿನ ಮಲ್ತೊಂದುಪ್ಪುನ ಶೋಭಾರಾಯ್ ಮೇರ್ನ ಕೂಟದ ಕಲೆಗ್ 5ನೇ ಇನಾಮು ತಿಕ್ಕಂಡು. ಅಕಲೆಗ್ 10,000 ಪನೋದ ಒಟ್ಟುಗು ಮೀನ್ಕೊನ ಟ್ರೋಫಿಲ ತಿಕಂಡು. ಅವೆಲ್ಲ ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಬೊಕ್ಕ ಬಿನ್ನೆರ್ನಕುಲು ಸೇರಿದ ಪಟ್ಟಿಯರು. ನನ್ನ ತೀರ್ಪುಗಾರರು ಅಜತ್ತು ದೆತ್ತದು ತೀರ್ಮಾನ ಕೊರ್ತಿನ 4ನೇ ಇನಾಮು ರಂಗಭೂಮಿದ ಪುಗಾರ್ತದ ಕಲಾವಿದೆ ಬೊಳ್ಳಿ ಪರ್ದೆಡ್ಲ ಮಿನ್ಕೊಂದು ಪುನ ಸುಂದರ್ ರೈ ಮಂದಾರ ಬೊಕ್ಕ ಕೂಟದಕಲೆಗ್ ತಿಕ್ಕಂಡು. ಆರು ವೇದಿಕೆಡ್ ಬತ್ತದು ಇನಾಮು ದೆತ್ತೊನ್ನಗ ಆರ್ನ ಅಭಿಮಾನಿಲು ತಾಟಿ ಬೊಟ್ಟಿಯರು ಸುಯಿಲು ಪಾಡಿಯರು. ಅಕಲೆಗ್ 15,000 ಪನವು ಐತ ಒಟ್ಟುಗು ಮಿನ್ಕುನ ಟ್ರೋಫಿನ ಯು ಟಿ ಖಾದರ್ ಮೇರ್ ಪಟ್ಟಿಯರು. ನನ ಒರಿದಿನಿ ಕೂಟದ ಮೂಜಿ ತಂಡದಕುಲು ತೆಲಿಕೆ ಕುಡ್ಲ ಉಮೇಶ್ ಮಿಜಾರು ಬೊಕ್ಕ ಕೂಟ ಅಂಚನೆ ಪ್ರಶಂಸಾ ಕಾಪು. ಆ ಮೂಜಿ ಕೂಟದಕಲೆಲ್ಲ ವೇದಿಕೆಗಲೆ ಪುಡಾಂಡು. ನನ್ನ ಬಾಕಿ ಇತ್ತಿನಿ ಸುರುತ ರಡ್ಡನೆ ಮೂಜನೆ ಇನಾಮು ಎರೆಗ್ ಪಂದು ಲೆತ್ತಿ ಮನ್ಪಿನ ಮಾತ್ರ. ಕಲಾವಿದೆರ್ನ ಅಂಚನೆ ಅಭಿಮಾನಿಲ್ನ ತಿಗಲದ ಜೋರು ಜೋರು ಬೊಟ್ಟರೆ ಸುರುವಾಣು. ಐತ ನಡುಟೆ ಮೂಜನೆ ಇನಾಮು ಗೆಂದಿನಿ ಉಮೇಶ್ ಮೀಜಾರು ಬೊಕ್ಕ ಕೂಟ ಪನ್ಪಿನ ತೀರ್ಪುಗಾರರ್ನ ತೀರ್ಪುನು ಲೆತ್ತ ಬಂಡ. ಉಮೇಶ್ ಬೊಕ್ಕ ಕೂಟದಕುಲು ವೇದಿಕೆದ ಮಿತ್ತು ಬಂದಗಂತೂ ಆರ್ನ ಅಭಿಮಾನಿಲ್ನ ಐಸ್ರೊಗು ವರ ಅಲ್ಪ ಇಡೀ ವೇದಿಕೆನೆ ಅಡಿಮೇಲ ಇಲಕಾಂಡು. ಅಕಲೆಗ್ 25,000 ಪನವು ಬೊಕ್ಕ ಮಿನ್ಕುನ ಟ್ರೋಫಿನ ಸಚಿವರಾಯನ ಯು ಟಿ ಖಾದರ್ ಬೊಕ್ಕ ಬಿನ್ನೆರ್ನ ಕುಲು ಪಟ್ಟಿಯರು. ನನ್ನ ವೇದಿಕೆಡು ಒರಿ ನಕಲು ತೆಲಿಕೆ ಕುಡ್ಲ ಬೊಕ್ಕ ಪ್ರಶಂಸಾ ಕಾಪು ಮಾತ್ರ. ಸುರುತ ಇನಾಮು ಪಂಡ 1 ಲಕ್ಷ ಎರೆಗ್ ಪನ್ಪಿನ ಪ್ರಶ್ನೆಗೆ ನನ್ನ ಕೆಲವೇ ಕೆಲವು ಸೆನಟು ಉತ್ತರ ತಿಕ್ಕರೆ ಉಂಡು. ಮಾತೆರ್ನಲ ಉಡಲು ಕುಡಲಾತು ಜೋರು ಕೊಟ್ಟರೆ ಸುರುವಾಂಡು. ಕೆಲವೆರು ಪ್ರಶಂಸದ ಕುಲು ಗೆಂದುವೆರು ಪಂಡೆರಡ ನನ್ನ ಕೆಲವೆರು ತೆಲಿಕೆ ಕುಡ್ಲ ಮುಕುಲು ಗೆಂದುವೆರೆಂದು ಅಂದಾಜಿ ಮಲ್ತೆರು. ಕಡೆಕ್ಲ ತೀರ್ಪುಗಾರರು ಕೊರಿನ ತೀರ್ಮಾನ ಸುರುತ ಇನಾಮು ಪಂಡ ಕಡೀರ್ದ ಬಲೆ ತೆಲಿಪಾಲೆ ಪಂತುನು ಗೆಂದಿನ ಕುಲು ಪಂಡ 1 ಲಕ್ಷ ಪನವುನು ಗೆಂದದು ಪತೊಂದು ಪೋಪಿನಕುಲು ಪ್ರಶಂಸಾ ಪಣದು ಕುಸೇಲ್ದರಸೆ ನವೀನ್ ಡಿ ಪಡೀಲ್ ಲೆಕ್ಕ ಬಂದರು. ಈ ಬಲೆ ತೆಲಿಪಾಲೆ ಪಂತುನು 14 ವರ್ಷೊರ್ದು ಮಿತ್ತಕಲೆಗ್ ಬೇತೆ ಅಂಚನೆ ಜೋಕುಲೆಗ್ ಬೇತೆ ವಿಭಾಗಡು ಮಲ್ತಿತ್ತಂಡು. ಅಂಡ 14 ವರ್ಷೊರ್ದು ತೀರ್ಥ ವಿಭಾಗಡು ಕಾಲಿ ರಡ್ಡು ಕೂಟದ ಕುಲು ಬೈದಿನೆಡ್ದಾತ್ರ ಅವಿನಾಶ್ ಬೊಕ್ಕ ಕೂಟ ಅಂಚನೆ ಪ್ರವೀಣ್ ಕುಮಾರ್ ಬೊಕ್ಕ ಕೂಟದ ಆ ಜೋಕುಲೆಗ್ ವಿಜಯನಾಥ್ ವಿಠಲ್ ಶೆಟ್ರು 5,000 ರೂಪಾಯಿ ಪನವುದ ಇನಾಮ್ ಕೊರಿಯರ್. ಮುಗಿತಲದಲ್ಲೇ ಸಾವುಂದುಪುನ ಪೊರ್ತುಡೆ ಪಟ ಪಟಾಂದ್ ಆ ಬೊಲ್ದು ಕಾಕಜದ ಮಿತ್ತು ರೇಖೆ ಬುಡ್ಪಾದ ಚಿತ್ರ ಮಲ್ತೊಂತಿನ ಒಂಜಿ ವಿಶೇಷ ಕಲಾವಿದಗ್ಲ ವೇದಿಕೆಗಲೆ ಪುಡಾದ್ ವಿಜಯನಾಥ್ ವಿಠಲ್ ಶೆಟ್ರು ಪನವುದ ಇನಾಮ್ ಕೊರಿಯರ್. ಅಂತೂ ಡೈರಿಡೆ ಬಲೆ ತಿಳಿಪಾಲೆ ಮಾತಿರೆಲ್ನ ಬಂಜಾರ ತಿಳಿಪಾದು ಮುಗಿತಲಾಂಡ್. ನನ್ನ ಬೇಗೊಡೆ ಕುಡಲ ತಿಳಿಪುಗ ಅಂಚನೆ ಬಲೆ ತಿಳಿಪಾಲೆ ರಡ್ಡನೆ ಎಗ್ಗೆ ಸುರುವಾವರೆ ಉಂಡು. ನಿಕುಲು ಕಾತೊಂದು ಪುಲೆ ಅಂಚನೆ ಕುಸಾಲ್ದ ಕಲಾವಿದರಂದಾಂಡ ನಿಕುಲ್ಲ ಆ ಪಂತೊಡು ಪಾಲ್ಪಡೆಲೆ ಬಲೆ ತಿಳಿಪಾಲೆ.